ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಏನು ಚಲೋರು ಮತ್ತೆಲ್ಲ ಪೂರಾಗಲೆಗ್ಲ ನಾಗರ ಪಂಚಮಿದ ಎಡ್ಡೆಪ್ಪಲು ಇನಿ ಗಮ್ಮತ್ ನಮಕ್ ನಾಗರ ಪಂಚಮಿ ಅಂದು ನಮ್ಮನ ಮೂಲ ಪೋಪಿನನೆ ಒಂಜಿ ಸಂಭ್ರಮ ಇನಿ ಅಂಚ ಎಂಕುಲ್ಲ ಪಿದಾರ್ದ ಎಂಕಲ್ನ ಮೂಲ ಪನಿಯೂರುಡು ಅಂಚ ಪೂರ ರೆಡಿ ಮಲ್ತದು ದೀತ ಇದು ನನ್ನ ಪೋಪಿನಿ ಅಡೆಗ್ ಅಲ್ಪದ ಪೂಜೆದ ಪೂರ ಇನಿ ಅನ್ನಿಗಲೆಗ್ ವಿಡಿಯೋ ಮಾತು ತೋರಿಸ್ಪವೆ ಎನ್ನ ಮಗೆ ಯಾನ್ ಮೇರು ಪೋಂದಲ್ಲ ಎನ್ನ ಮಗಕ್ಕೆ ವಾಚಿಡ್ ಲೈಟ್ ಆವುಜಿಗೆ ಅಂಚ ಪಪ್ಪಡ ಕಂಪ್ಲೇಂಟ್ ಅವನುಂಡು ಈಗ ಬಲ್ಬುಗೆ ತೊನ್ಗ ಪಂಡೇರು ಅಂಚ ಯಾನು ಪೋನಗ ವಿಡಿಯೋ ಮಲ್ಪೆ ಕುಲ್ಪಿದಾಡಿಯ ಮೇರ್ಲ ಬರ್ಪೇರು ಕೆನ್ನ ಮಗೆ ರೆಡಿ ಆಯ್ತದೆ ಹೀರೋ ಲೆಕ್ಕ ಪನ್ನೀರು ಆಯ್ತು ನಾಕೇನು ಇನಿ ದೊಮ್ಮುಂಡು ಬರ್ಸದ ಅಲೆಜ್ಜಿ ಅಂಚ ಅದೊಂಜಿ ಲೆಕ್ಕಲ ಆಯ್ತು. ಸುರುಕಾದ ಎಂಕುಲು ಕುಟುಂಬದಿಲ್ಲಾಗ ಪೋದು ಅಲ್ಪ ಪೂರ ಕೈ ಮುಗ್ಗಿದ್ದು ದೈವ ದೇವರಿಗೆ ಐದು ಬೊಕ್ಕ ಎಂಕುಲು ತರುಮೈಬು ನಡೆಗೆ ಉಪ್ಪೊಪ್ಪಿನಿ ಅಲ್ಪ ಜಾರಂದಾಯ ಬೊಕ್ಕ ರಕ್ತ ಚಾಮುಂಡಿ ಅವು ಪೂರ ದೈವಲೆಲ್ಲೇರು ವರ್ತೆ ಪಂಚುರ್ಲಿ ಪೂರ ಅಂಚ ಐಕ್ ಫಸ್ಟಡ್ ಕೈ ಮುಗ್ಯುವ ಅಲ್ಲ ಸುರುಕಾದ ನಮಕ್ ದೈವ ದೇವರು ಪೋಡು ಅಂಚ ಅದಕ್ಕೋಸ್ಕರ ದೇವಲೆ ಪೂರ ಕೈ ಮುಗಿದು ನಾಗ ನಡೆಗೆ ಪೋಂದಲ್ಲ ಬನಕು ಅಲ್ಪನೆ ಕೈ ತಳ್ಳಿ ಒಂಚೂರು ನಡಪರಂಡು ಕಂಡ ಪೋಂಡ ಎಂಕಲ್ನ ನಾಗಬನ ಸಿಕ್ಕೊಂಡು ಭಟ್ರು ಬರೋಡು ತುಂಬ ಪೂರ ರೆಡಿ ಮಾಡ್ತಾ ದೀಪಿನಿ ಅಂಚ ಪೂರ ಅಣ್ಣನಗುಲು ಪೂರ ಅಲ್ಪ ಕುಟುಂಬದ ಪೂರಗುಲ್ಲ ಐಕ್ ರೆಡಿ ಮಾಡ್ತಂದಿರ್ಲೇರು ಭಟ್ರಿಗೆ ಬೊಕ್ಕ ಬಂಗನವರೇ ಬಲ್ಲಿ ಅಂತ ಅಂದು ಅಂಚ ಭಟ್ರು 11 ಗಂಟೆ ಬರ್ತಾರೆ ಬಂದಿತ್ತೇವೆ 12 ಗಂಟೆ ಮುಟ್ಟ ಆಂಡು ಅದರಾಡು ಅಂಚ ವೇಟಿಂಗ್ ಪೂರಗುಲ್ಲ Yeah.
ಬಂದು ದೇವರನ್ನ ಸನ್ನಿಧಾನಡು ಮಾತೆ ರೊಟ್ಟಾದ ಪ್ರಸನ್ನ ಕಾಲುಡು ಪ್ರಾರ್ಥನಾ ಸ್ವಾಮಿಗೆ ಅನಂತ ಅನಂತ ದೇಶ ಅನಂತ ಫಲದಾಯಕ ಅನಂತ ದುಃಖ ನಾಶಾಯ ಅನಂತಾಯ ನಮಃ ವಾಸುಕಿ ಮಹಾನಾಗರಾಜ ಪ್ರಾರ್ಥನಾ ಸಾರ್ಥನೆ ಗೋವಿಂದಾನಿ ಗೋವಿಂದ ನಾಗಾಗ ತನುಪುರಂ ಆಯ್ತು ಭತ್ತದ ಮಸ್ತ್ ಸಾಕಾದಿತ್ತು ದೊಂಬುಡು ಬನ್ನಾಗ ಬರ್ಸತ್ತಿದ್ದೀನಿ ಅಂಚದೊಂಚಿಲ ಹಾಕೊಂಡಂದು ಏನೋ ನಿತ್ತ ಅಂಡ ದೊಂಬು ಅಯ್ಯಬ್ಬ ಸಾಕಾಂಡು ಅಂಚ ಒಂತೆ ಜಿತ್ತಿನಿ ಜತ್ತಲು ಹಾಕದು ಬೊಕ್ಕ ವೀಡಿಯೋ ಮಲ್ಪುಗಂದು ಎಂಕುಲಿತ್ತೆ ಕುಡಂಚಿ ಕಡೆಗೆ ಪೋಂದಿಲ್ಲ ಕುಡಂಚಿ ಕಡೆಗೆ ಪೋಂದಿತ್ತಿನಂಡ ಅಲ್ಪ ವೀಡಿಯೋ ಮಲ್ಪರೆ ನಿಜ ಗೊತ್ತಿಜ್ಜಿ ಇಂಕ್ ಮಲ್ಪುಲಿಯ ಮಲ್ಪರೆ ಬೆಲ್ಲೆ ಅದು ಮಲ್ಪರೆ ಎತ್ತುಂಡ ಮಲ್ಪೆನ ಅಂಚ ಇತ್ತೆಡೆಗೆ ಪೋಂದಿಲ್ಲ ಎಂಕುಲು ಮುಲ್ಪನೆ ಇಲ್ಲ ಕೈತಲ್ಡೆ ತಿರ್ಗದು ಬರ್ಕ ಅಂದು ಪೊಯ್ ಪೊಯ್ಯ ಪೊಯ್ ಎಕ್ಕದಿಂಚಿ ಬರೋಂದಿತ್ತಿಂದ ಅದು ಯಾನು ಉಂದೆ ಗಣಪತಿನ ವಿಗ್ರಹ ಮಲ್ತೊಂದುಲ್ಲೆರ್ ಮೂರ್ತಿ ಐಕ್ ಪೋದು ಬರ್ಕ ಪಂದ್ ಬತ್ತಿನೆಂಕುಲು ತೂದು ಬರ್ಕ ಅಂದ್ ಅದ್ವಿಕ್ ಗೈಟ್ ಒಂಚೂರು ಇಂಟ್ರೆಸ್ಟ್ ಜಾಸ್ತಿ ಅಂಚ ಅಡೆಗ್ ಪೋದು ತೂದು ಬರ್ಕ ಅಂದ್ ಇಲ್ಲಲ್ಪನೆ ಮಲ್ತೊಂದುಲ್ಲೆರ್ ವಿಗ್ರಹ ಆತುಂಡು ಐತ ಫಿನಿಶಿಂಗ್ ಆವೊಂದುಂಡಿತ್ತೆ ನೆಟ್ 4 ವಿಗ್ರಹ ಆವೊಂದುಂಡು ಐಟ್ ಒಂಜಿ ವಿಗ್ರಹ ಎಂಕಲ್ನ ಮೂರ್ತಿ ಎಂಕಲ್ನ ಮಟ್ಟಡ್ದ ಗಣೇಶನ ಅವು ಪಂದ್ ಯಾನಿಗಲೆಗ್ ನೆಕ್ಸ್ಟ್ ಒಂದೆಟ್ ಪನ್ಪೆ ವಿಡಿಯೋಡು